33ನೇ ವರ್ಷದ ಪುತ್ತೂರುದ ಕೋಟಿ ಚೆನ್ನಯ ಜೋಡಿಕರೆ ಕಂಬಳ ಕೊಟ್ಟರು ಅಡ್ಡಪಾಳ್ಯದ ವಿಭಾಗಡ್ ಒಂಜನೇ ಬಹುಮಾನದ ತೀರ್ಪು ಪಡಿತೀರಿ ನಾರಾವಿ ರಕ್ಷಿತ್ ಜೈನ್ರನ ಇರ್ಲು. ಸರ್, ನಮಸ್ಕಾರ. ನಮಸ್ತೆ. Congratulation. Thank you so much. ಏತ್ನ ಸರ್ತಿದ ಫೈನಲ್ ಪ್ರವೇಶ? ಕಂಟಿನ್ಯೂಸ್ ಐದನೇ ಫೈನಲ್ ಪ್ರವೇಶ. ಎಂಗ್ಲೆ ಬತ್ತಿ ಬೊಕ್ಕ ಕಂಟಿನ್ಯೂಸ್ ಐದನೇ ಫೈನಲ್ ಪ್ರವೇಶ ಆತದ ಬಾಬು. ಬೊಕ್ಕ ಕರ್ಣನ ಒಂದು ಮೂಜಿನೇ ಫೈನಲ್ ಪ್ರವೇಶ. ಪುತ್ತೂರು ಕರ್ಣ ರಡ್ನೇ ಫೈನಲ್ ಪ್ರವೇಶ ಮೂಲು ರಡ್ಡ ಇಟ್ಲ ಫಸ್ಟ್. ಪೋಯ್ ಸರ್ತಿ ಪುತ್ತೂರು ಸರೋವರ ಹವಿಶ ಹರೀಶ ಅಂತ ಅಕ್ನ ಪುದಾರ್ ಇತ್ತಂದು. ಅನಿಲ ಫಸ್ಟ್, ಇನ್ನಿಲ ಫಸ್ಟ್ ಆತಂದು. ಐದು ಫಸ್ಟ್ ಟೈಮ್ ಎಂಗ್ಲು ಕೊಡ್ಯಾನ್ ಪಾಡ್ದಿತ್ತ, ಮೇರ ಬಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ ಕೊಡ್ಯಾನ್ ಪಾಡ್ದು ಫಸ್ಟ್ ಮೆಡಲ್ ಆಗಿತ್ತು. ಐದೊಕ ತಾಟೆನ ಒಟ್ಟಿಗೆ ಪಾಡ್ದು, ಇರುವೈಲ್ ತಾಟೆನ ಪಾಡ್ದು ಸೆಕೆಂಡ್ ಮೆಡಲ್ ಆಗಿತ್ತು. ಐದೊಕ ಕೊಡ್ಲಾಡಿ ಕುಟ್ಟಿ ಇತ್ತಂದು ಆಯ್ತಾ. ನೆಕ್ಸ್ಟ್ ಇಯರ್ ಅವಿನ ಪಾಡ್ದಲ ಬಾರಿ ಎಡ್ಡೆ ರೇಸ್ ಮಲ್ತದ್ದು ಫಸ್ಟ್ ಮೆಡಲ್ ಆಗಿತ್ತು. ಐದು ಮೆಡಲ್ ಅಂಡ್ ಮುಲ್ಪ. ಒಟ್ಟು ಐದು ಮೆಡಲ್. ನಾಲ್ ಫಸ್ಟ್, ಒಂಜಿ ಸೆಕೆಂಡ್. ಕಂಟಿನ್ಯೂಸ್ ಮಹಾಲಿಂಗೇಶ್ವರನ ಒಂಜಿ ಆಶೀರ್ವಾದಡು ಒಂಜಿ ಫೇವರೆಟ್ ಕರೆ ಆತನ. ಲಕ್ಕಿ ಕರೆ ಆತ. ಖಂಡಿತ ಬಾಬು ಒಂಜಿ ಲಕ್ಕಿ ಕರೆ ಆತನ ಎಂಗ್ಲಿಗ್. ಈ ಸೀಸನ್ ಟೋಟಲ್ ಏತ್ನ ಮೆಡಲ್? ಒಂದು ರಡ್ಡ್ ಫಸ್ಟ್, ಮೂಜಿ ಸೆಕೆಂಡ್. ನಾನು ಇನಿ ರಡ್ನೇ ಫಸ್ಟ್ ಒಂದು. ಈ ಸರ್ತಿ ಒಂತೆ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆವೊಂದುಂಡು ಇತ್ತೈತೆ. ತೊಂದ್ರೆ ಇಜ್ಜಿ. ಪೂರ ದೇವರ ಕಂಬಳ ಅಂತೆ. ಒಂಜಿ ಮೂಜಿ ನಾಲ್ ಕಮ್ಮಲ ಅಂತೆ ಸ್ಪೀಡ್ ಕಮ್ಮಿ ಇತ್ತಂದು. ಬೊಕ ಎರ್ಲು ಪಾರ್ಯ ಬೊಕ ಎಂಗ್ಲ ಗಿಡ್ಪುನಾರ್ ಎಕ್ಸ್ಪೀರಿಯನ್ಸ್ ಇತ್ತೆ. ಹರೀಶ್ ಅಂದೆ. ಬಡ್ಕಳ. ಬಟ್ಕಳ. ಬಾರಿ ಶೋಕ್ ಗಿಡ್ಪುವೆರ್. ಎಂಗ್ಲೆಗ್ ಅವೇ ಖುಷಿ. ಎಂಗ್ಲು ಪನ್ಲೆಕ ಎರು ಗಿಡ್ತದೆ, ಅರೆಲ್ಲ ಎಕ್ಸ್ಪೀರಿಯನ್ಸ್ ಯೂಸ್ ಮಲ್ತೊಂದು ಬೇರೆ ಅಂಚಾದ ಮೆಡ್ಲ್ ಬಲ ಬಾಬು ಬಲ. ಫೈಟ್ ಎಂತ ಇದ್ದಾನೆ ಸರ್? ಅಡ್ಡ ಬಲ ಇವುಗಳು ಮಸ್ತ್ ಎರ್ಲು ಅಲ್ಲ, ಇನಿ ಅಂತ ಕಮ್ಮಿ, ಬಟ್ 16 ಜೊತೆ ಎರ್ಲು ಎರ್ಲು ಆಪ. ಸೊ ನಾಳೆ ಗೊತ್ತು ಎಡ್ಡೆ ಕಾಂಪಿಟಿಷನ್ ಟೈಮ್ ಅಂದ್ ఒక ಮಾರಿ ಗೊತ್ತು ಲೀಡಿಂಗ್ ಉಲ್ಲೇರ್, ಎಡ್ಡೆ ಟಾಪ್ ಎರ್ಲು ಉಲ್ಲ ಅಕಲ್ನ. ಅಂಚ ಟಫ್ ಕಾಂಪಿಟಿಷನ್ ಕೊರೊಂದುಲ್ಲೇರ್ ಎಂಗ್ಲ ಅಕ್ಲು. ಬೊಕ ಇರುವಲ್ ದೊಡ್ಡ ಗೊತ್ತು ಎಡ್ಡೆ ಉಂಡು. ಅಂಚ ಅದು ಎಡ್ಲ ಆವೊಂದುಂಡು. ದೇವರನ ಆಶೀರ್ವಾದ ಏಪಲ ಇಪ್ಪಡ್ ಎಂಗ್ಲು ಆ ಮಾಲಿಂಗೇಶ್ವರನ ಪ್ರಾರ್ಥನೆ ಮಲ್ತೊಂದು. ಮೆಟ್ಲೈನ್ ಬಾಬುಲ. ಬಾಬುಲ ಕರ್ಣೆಲ. ಗೆಡೆನಾರು. ಬಡ್ಕಳ ಹರೀಶ್. ಹರೀಶ್, ಎರಡು ಮಾತು ಹೇಳಿ. ಪುತ್ತೂರಲ್ಲಿ ಮೋಸ್ಟ್ಲಿ ಇದು ಮೂರನೇ ಮೆಡಲ್ ನಿಮಗೆ ಅಲ್ಲ? ಅದಕ್ಕೆ ಮುಂಚೆ ಬೇರೆಯವರು ಓಡಿಸ್ತಾ ಇದ್ರು ಕಾಣ್ತದೆ. ಕಳೆದ ಸರ್ತಿ ಸಹ ನೀವೇ ಮೆಡಲ್ ಮಾಡಿ. ನಾನೇ ಮೆಡಲ್ ಮಾಡಿ, ನಾಲ್ಕನೇ ಮೆಡಲ್. ಪುತ್ತೂರಲ್ಲಿ ಹರೀಶ್. ತಾಟೆ ಇರುವಾಗ ನಾಲ್ಕು ಮೆಡಲ್. ಹೌದು. ಹೇಳಿ, ಹೇಗೆ ತುಂಬಾ ಅನಿಸ್ತಾ ಖುಷಿ ಇದೆ? ಆಗ್ತಿದೆ. ಅಂದ್ರೆ ಇವಾಗ ಫೈಟ್ ಉಂಟು ಈಗ ಕೋಣ ಓಡಿಸ್ಲಿಕ್ಕೆ. ಖುಷಿ ಆಗ್ತದೆ ಅಂತ ತೊಂದ್ರೆ ಇಲ್ಲ. ರೇಸ್ ಒಳ್ಳೆ ಮಾಡ್ತಾ ಉಂಟು ಈಗ. Okay sir, thank you so much, all the best. Thank you sir, thank you.